ಮಾತೆರೆಕ್ಲ ಸೋಲ್ಮೆಲು ತುಳುನಾಡಿಗೆ ಲೋಕಮಾನದಿಗೆಯನ್ನು ಕೊಡ್ತಿಂಚಿತ್ತಿನ ಒಂಜಿ ಕಲಾ ಪಿಲಿಯೇಸ ಅಂಚಿತ್ತಿನ ಪಿಲಿಯೇಸದ ನಲಿಕೆದ ಪಂಥ ಪಿಲಿ ನಲಿಕೆ ಎಸಲು ರಡ್ಡೆ ಈ ಲೇಸುಗಳಿಗೆ ಮಾತಿನ ಸುರುಕಾದ ಮೋಕೆದ ಉಡಾಂಡ್ ಎದ್ಕೊಂಡಿಲ್ಲ ಲೇಸು ನುಂಡು ಮದಿನೆ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲಾ ಯುವ ಕಾಂಗ್ರೆಸ್ನ ಗುರುಕಾರೆ ಮಿಥುನ್ ರೈಕುಲು ಆರ್ನ ಕನ್ನನ್ ನಿಜ ಮಲ್ದಿನಿ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಬಂದ್ಬಿಚ್ಚಿತ್ತಿನ ಪುಗಾಡ್ತದ ನಮ್ಮ ಟಿವಿ ಪಿಲಿ ನಲಿಕೆ ಈ ಪಂಥಗೂ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೇರೆ ಎಸ್ ಬಿಲ್ಡರ್ಸ್ ಆ್ಯಂಡ್ ಪ್ರಮೋಟರ್ಸ್ ನಮ್ಮ ಕುಡ್ಲದ ರಥ ಬೀದೆಡೆ ಆ್ಯಪಲ್ ಮಥುರಾ ಪನ್ಪಿಚ್ಚಿತನ ಪೊರ್ಲ ಗಂಟದ ಯೋಜನೆ ಅಕಲ್ನ ಉಂಡು ಅಂಚನೆ ಐತ ಒಟ್ಟುಗೂ ಕೇನ್ ಪ್ರಾಪರ್ಟೀಸ್ ಮೊಕಲನ ಸಹಕಾರ ಉಂಡು ನಿಲಯ ಪನ್ಪಿಚ್ಚಿತನ ಯೋಜನೆ ನಮ್ಮ ಓಡಿಪುದ ಕಲ್ಸಂಕದ ಕೈತಂಡಿನ ಕೆಲವೇ ದಿನೊಟ್ಟು ಎಡ್ಡೆ ರೀತಿಯ ಮೂರ್ದು ಬರಂಡು ಅಂಚನೆ ಯೂನಿಟಿ ಹೆಲ್ತ್ ಕಾಂಪ್ಲೆಕ್ಸ್ ಅರುಣಾ ಮಸಾಲಾ ಅಂಚನೆ ಮಾತಾ ಬಿಲ್ಡರ್ಸ್ ಆ್ಯಂಡ್ ಡೆವಲಪರ್ಸ್ ಮುಕುಲು 14 ಲಕ್ಷ ಎಡ್ಡೆ ರೀತಿಯ ಫ್ಲಾಟ್ ನಿಕಲೆಗಾದ ಉದಗಾದ ಕೊರೊಂದುಲೇರು ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಐತ ಒಟ್ಟುಗೂ ಡ್ರೀಮ್ ಕಿಚನ್ ಅಡ್ಪಿಲ್ಗೆ ಪೊರ್ಲ ಗಂಟೆದ ವ್ಯವಸ್ಥೆ ಮಲ್ಪಂಚಿತ್ತಿನ ಡ್ರೀಮ್ ಕಿಚನ್ ಮಕ್ಕಳ ಸಹಕಾರನು ಜನಪ್ರಿಯ ರೈಸ್ ಮಕ್ಕಳ ಸಹಕಾರ ಈ ಸಹಕಾರಗಾದ ಅಕಲಿನ ಮಾತೆರೆಲ್ಲ ಮೋಕೆದ ಉಡಲ್ಡ್ ಸೊಲ್ಮೆನ ಸಂದಾವಂದ ಮಲ್ತೊಂದು ಬಂದುಲೆ ಇತ್ತೆ ನಮ್ಮ ದುಂಬಾದಿ ಕಡೆ ತನ್ಕುಲೆ ಪಿಲಿ ನಲ್ಕೆದ ಚಾತುರ್ಪುನ ಮೆರಪಾರೆ ಬರಲೇ ಕುಡ್ಲದ ಕುಡಂಜಿ ಪುಗಾರ್ತದ ಕೂಟ ಬಳ್ಳಾಲ್ ಬಾಗ್ ಫ್ರೆಂಡ್ಸ್ ಬಳ್ಳಾಲ್ ಫ್ರೆಂಡ್ಸ್ದ ಎಮ್ಮ ವರ್ಷದ ಪಿಲಿ ಈ ಸದ್ಯ ಎಂಕುಲು ಜಪದ ಎಂಕಲ ಅಧ್ಯಕ್ಷ ಪ್ರವೀಣ್ ಶೆಟ್ರ್ ಅಂಚೆನೆ ಬೊಕ ಎಂಕಲ್ನ ಬಳ್ಳಾಲ್ ಫ್ರೆಂಡ್ಸ್ 150 ಮಿತ್ ಸದಸ್ಯರು ನಮ್ಮ ಊರ್ದ ಜವನೇರ್ನ ಸಹಕಾರ ಇರ್ತದೆ ಭಾರಿ ಪೊರ್ಲುಡು ಈ ವರ್ಷದ ದಸರಾದ ಪಿಲಿ ಜಪ್ಪದ ಭಾರಿ ಪೊರ್ಲುಡು ಅವನು ಮಂತು ಕೊಡ್ತಾ ಆಯುಧ ಪೂಜೆದ ದುಮ್ನಾನಿ ಮಧ್ಯಾಹ್ನ 3 ಗಂಟೆಗೆ ಊದ್ದಿದ್ದು ಮನದನಿ ಕಾಂಡೆ 8 ಗಂಟೆಗೆ ಜಂಡೆ ಬಿದ್ದರ್ದು ಆ ಕುದುರೋಳಿ ಗೋಕರ್ಣನಾಥ ಸ್ವಾಮಿ ನಡೆಬೋದು ಅಂಚೆನ ಭಗವತಿ ಅಪ್ಪೆ ನಡೆಬೋದು ಅಕ್ಲ ಆಶೀರ್ವಾದ ತಂದು ಎಂಕ್ಲನ ಊರ್ದೀಪ ನಡೆ ಜಂಡದೀಪ ನಡೆ ಬರ್ತದೆ ಅಲ್ತರದು ಕದ್ದಿ ಮಂಜುನಾಥ ಸ್ವಾಮಿ ನಡೆಬೋದು ಅದನ್ನ ಆಶೀರ್ವಾದ ತಂದು ಅದ್ರ ಬಗ್ಗೆ ಎಂಕ್ಲಿ ಓಡಿಪುರ ಪೋಯಲಿತ್ತಂಡು ಎಂಕ್ಲೆ ಏರ್ಸ್ಪುರ ಸಹಾಯ ಮಾಡ್ತಿದ್ದಾರೆ ಅಕ್ಲ ನಡೆ ಎಂಕ್ಲಿ ಪೋತ ಅಂಚೆನೆ ಮಿಥುನ್ ರೈಕಲ್ ಮಂತಿನ ಅಂಚಿನ ಪಿಲಿನಾಲಿಕೆ ಅಡೆ ಎಂಕ್ಲೆಗೆ 2 ನಂಬರ್ದ ಒಂದು ಕೊಡ್ದಿತ್ತೇರು ಕಾಂಪಿಟೇಷನ್ಗೆ ಅಡೆ ಬೋದಿತ್ತ ಸುರುಕು ಪೊಗ್ಗುನಾಗ ದರ್ರಲ್ ಮಂಡಲ್ ಮ್ಯೂಸಿಕ್ ಪೊಗ್ಗುದು ಒಂಜಿ 3 ನಿಮಿಷದ ಒಂದು 4 ದರ್ರಲ್ ಮಂಡಲ್ನಾಗ 4 5 ಬೊಕ್ಕ 2ನೇ ಪೌಲ 3ನೇ ಪೌಲ 4ನೇ ಪೌಲ 5ನೇ ಪೌಲ ಪೊರ್ಲು 4 ಸುರುಕ ಅದು 4 ಜನ ಒರಿ ನಲ್ತೇರು ಬಾರಿ ಪೊರ್ಲು ನಲ್ತೇರು
ದಾದ ರಂಗ ಪಾರ್ದೆರ್ ಪಿಲಿತ ಮೆತ್ತು ಅವು ದಾಲ ಒಂಜಿ ವೇಷ ಕಟ್ಟಿಜಿ ಪಿಲಿತ ದಾದ ರಂಗ ಉಂಡು ಮಂಜಲ್ ಬೊಲ್ದು ಬೊಕ್ಕ ಐತ ಪಟ್ಟೆ ಅವು ಬುಡ್ದು ಬೇತ ಓಲೆಜ್ಜಿ ಅಂಚಿನ ಟೊಪ್ಪಿ ನಮ್ಮ ಐತ ಗೊಂಡೆ ಬತ್ತದೆ ಟೊಪ್ಪಿ ಬೊಕ್ಕ ಐತ ಕೈತ ನವಿಲ್ದ ಗರಿ ಬೊಕ್ಕ ಲಿಂಬೆದಿ ಇದು ದುಂಬುದ ದಾದ ಶಾಸ್ತ್ರ ಬೋಡು ಮನ್ಪೆರ ದಾದ ಪರ ಮನ್ಪೊಡು ಪ್ರತಿಯೊಂದು ಮಂತದ್ದು ಎಂಕ್ಲಾಡ್ ಬೈದೀನಿ. ನಿತಿನ್ ಬಂದು ಕುಂಟೆಬಿಲ್ಲಿ ನಿಕ್ಲು ನೇರು ದುಂಬುಲು ತೂದುಪ್ಪಾರ ಆಯ್ನ ಪೋಯ ವರ್ಷ ಪ್ರತಿ ವರ್ಷ ದುಂಬು నుంచి ಎಂಕ್ಲೆಂಟೆ ಬಾಡುನಲ್ಲೇ ఆయన ಗೊಬ್ಬು ಆ ಜೀವಬತ್ತೊಂದು ಆಯ್ನ ನಲಿಪುನೇ ವಿಶೇಷ ಅಂಚೆನ ఆయన ಕಸರತ್ತು ಪಲ್ಟಿ ಅವಾರ್ಡ್ ಆಯ್ಗಂದೊಂಜಿ ಪದ್ಯ ಮಂತ್ರದ್ದು ಕುಳ್ಳನ ರಾಣಿದ ಆ ಮಂಡೆ ಪಾರ್ದು ಬರ್ತು ಮಂಚಿಂದ ಪೊರ್ಲು ಅವೊಂಜಿ ನಮಗೆ ನಿಜ ಪಿಲ್ಲಿನ ತುಗಿಲಕನೇ ಹಾಕೊಂಡು
ಪಿಲಿಟ್ ದಾದಾಪುರ ಕಸರತ್ತು ಅಂತ ನಿಂಗೆ ಖಂಡಿತ ಅದು ಪೂರ ಮಂತ್ ತೂಪದ ಜಂಡ ಮೆರವಣಿಗೆ ಅವಾರ್ಡ್ ಪಲ್ಟಿ ಅವಾರ್ಡ್ ನಲ್ಕೆ ಅವಾರ್ಡ್ ಪೌಲಾದ ಅವಾರ್ಡ್ ಬೊಕ ಎಂಕ್ಲೆಟ್ ಪ್ರತಿಯೊಂದು ಶಿಸ್ತು ಬಂಡ ಟೊಪ್ಪಿ ರಂಗ್ ಗೊಂಡೆ ನವಿಲ್ಲೊಂದು ಅಂಚೆನೆ ತಾಸೆದಕ್ಲನ್ನ ಅಕ್ಲಿಗೆ ಯೂನಿಫಾರ್ಮ್ ಸಮೇತ ಇರ್ತಾನೆ ತಾಸೆದಕ್ಲಿಗೆ ಕೊಟ್ಟರೆ ತಾಸೆದಕ್ಲಿ ಯೂನಿಫಾರ್ಮ್ ಬೊಕ ಎಂಕ್ಲೆಟ್ 10 ತಾಸೆ ಪ್ರತಿಯೊಂದು ದಾದ ಕ್ರಮೋಟ್ ದಾದಾಪುರ ಮಾಡ್ಬೋದು ಪ್ರತಿಯೊಂದು ಮಂತದ ಎಂಕುಲು ಮೂಜಿ ಕಪ್ಪು ಪಿಲಿನ ತೂದುಪ್ಪಾರು 2 ಜೋಕುಲು ಒಂಜಿ ಮಲ್ಲ ಮೂಜಂತ ಗೊಬ್ಬುಲು ಒಂಜಿ ವಿಶೇಷ ಒಂಜಿ ಗೊಬ್ಬು ಪೂರ 2 ಜೋಕುಲ್ನ ಪ್ರಾಯ ಒರಿಯನ 1 ವರ್ಷ ಒರಿಯನ 11 ವರ್ಷ ಈ ಇಡೀ ಕುಡ್ಲಾಡ್ ನಿಕ್ಲಿಗೆ ಅಂಚಿಂದ ಒಂಜಿ ಗೊಬ್ಬು ತೀರೋದಕ್ಕಂದು ದಯಪಂಡ ಪಲ್ಟಿ ಹಾಕುವೇರು ಪೂರ ಅನ್ಪೇರು ಮಿತ್ರ 2 ಅಟ್ಟಿಡ್ ಹಾಕುವೇರು ಮೂಜಿ ಅಟ್ಟಿಡ್ ಹಾಕುವೇರು ಆಂಡ ಆ ಜೋಕುಲು ಈತೆಲೆ ಪ್ರಾಯಡ್ ಕುರ್ಸು ಪತ್ತೊಂದು ಪಲ್ಟಿ ಹಾಕುನ ಅವಾರ್ಡ್ ಇಜಿಂದ ಬಾಲ್ ಪತ್ತೊಂದು ಪಲ್ಟಿ ಹಾಕುನ ಅವಾರ್ಡ್ ಇದೇನು ರಿಂಗ್ ಪತ್ತೊಂದು ಪಲ್ಟಿ ಹಾಕುನ ಅವಾರ್ಡ್ ಅಗ್ಲ ವಿಶೇಷ ಏನು ಗೊಬ್ಬು ಅಂಚೆನೆ ಎಂಕ್ಲೈಟ್ ಇತ್ತಿನ ಬ್ಲ್ಯಾಕ್ ಟೈಗರ್ ಮಲ್ಲ ಬ್ಲ್ಯಾಕ್ ಟೈಗರ್ ಆ ಮಲ್ಲ ಬ್ಲ್ಯಾಕ್ ಟೈಗರ್ ಒಂದು ಸ್ಕಿಪ್ಪಿಂಗ್ ಅನ್ನೊಂದು ಸ್ಕಿಪ್ಪಿಂಗ್ ಬಂಡ ಈ ತೂಪ್ ನಿಕ್ಲೆ ಪಂಡ ಗೊತ್ತಾವ ಅಂದ ಪಂಡ ಇಂಚ ಉಂತಂದ ಕಂಟಿನ್ಯೂಸ್ ಪಲ್ಟಿ ಹಾಕೊಂಡು ಅವನು ಬಾರಿ ಪೊರ್ಲ ಆತಂದೆ ఒక ಅಂಚೆನೆ ಬಾಲೆ 1 ವರ್ಷ ಬಾಲೆ ಮುಡಿ ಹಾಕಿದಿನ ಉಂಡು ಅವು ತೂಲೆ
15 నిమిషం అండి, 15 నిమిషం. పద్నేలు నిమిషాలు 15. ரெண்டு ஜன் நல்த்தேரு, மூணு ஜன் நல்த்தೇರು, ನಾಲ್ಕು ಜನ ನಲ್ತೇರು. ಈ ನಾಲ್ನೇ ಪೌಲಾಡು ಒಂಜಿ ಎಂಕ್ಲೆಟ್ ಒಂಜಿ ವಿಶೇಷ ಆಯ್ನ ಗೊಬ್ಬು ಸುದುಪ್ಪಾರು. ಏಪಲ್ ನಲ್ಪಂಚಿಂತಲ ನಲ್ತೇರು, ಐದು ಪಕ್ಕ ವಿಶೇಷ ಆಯ್ನಂಚಿಂದ ಕ್ರಾಸ್ ನಲ್ಪಂಚಿಂದ ಹೊಸ ಸ್ಟೆಪ್ ಎಂಕ್ಲ್ ಬಲಾಲ ಫ್ರೆಂಡ್ಸ್ ಇದ್ದು ಈ ಸಾರಿ ಒಂದು ತುಪ್ಪದ ಒಂಜಿ ಬಾರಿ ಪೊರ್ಲಾರು ಬೈದಂಡು ఇరవై నిమిషం అండి, 20 నిమిషం. ಅಖೇರಿದ ಮೂಜಿ ನಿಮಿಷ, ಅಖೇರಿದ ಮೂಜಿ.
ಆರು ಬೆತ್ರದಾರು ಪವನ್ ಪಂದ್ ನರಮಣಿಗಂಜಿ ನೆಲಟ್ ನಲ್ಪನೆ ಬಾರಿ ಬಂಗ ಪೆದಂಕುಂಡು ಆರು ಕಾರ್ ಕೋಲ್ ಕಟ್ಟದು ಎನ್ಮ 10 ಫೀಟ್ದ ಕೋಲ್ ಕಟ್ಟದು ನಲಿಪುನ ತಂದೆ ಒಂಜಿ ಕಾಡು ಉಂತುವೇರು ನಲಿಪುವೇರು ಇಲ್ಲ ಪೌಲಾಗ ನಲಿಪುವೇರು ನಮಕ್ ಗೊತ್ತಾಗ್ತು ತೂನ ಅದನ್ನ ತೂನ ನಮಗೆ ನಮ್ಮ ರೋಮ ಅಂದು ಹಾಕೊಂಡು ಆರು ಕಾಲು ನಲಿಪುನ ತಂದೆ ಮುಡಿ ಹಾಕುವೇರು ಕೋಲ್ ಕಾಡು ಉಂತದ್ದು ಅವು ಒಂಜಿ ತೂಪು ನಂಚಿಂತ ನಿನ್ನ ನೆಕ್ ಖಂಡಿತವಾದ ಮಾತೇರ್ನ ಸಪೋರ್ಟ್ ಉಂಡು ಪ್ರತಿಯೊಂದು ತಂಡ ನನ್ನ ವರ್ಷ ಜಾಸ್ತಿ ಆಪನ ಕಮ್ಮಿ ಆಪುಜಿ ಪ್ರತಿಯೊಂದು ತಂಡ ನೆಕ್ ಬತ್ತದ ಪ್ರೋತ್ಸಾಹ ಒಂದು ದಾದ ಒಂದು ಕಲೆ ಉಂಟು ಪಿಲ್ನಲಿಕೆ ಅವನು ಒರಿಪಾಯರ ಎಂಕ್ಲು ಖಂಡಿತವಾದ ಎಂಕ್ಲು ಸಾತುಲ್ಲ ಒಂದು ಪನ ಇದು ಪಿಲ್ನಲಿಕೆ ನನ್ನಲ್ಲ ಇಂಚೆನೆ ಪೊರ್ಲು ಮಂತ್ ಕೊಡೋಡು ಬಂದು ನಮ್ಮ ಟಿ ವಿದ ಪಕ್ಕ ಮಿಥುನ್ ರೈಕಳ್ಳ ಕೇನು ಪಿಲಿನಲಿಕೆ 2017 ಇತ್ತದ 23 ನಿಮಿಷ ಪೊರ್ಲ ಗಂಟೆದ ಚಾತುರ್ಪುಣ್ ಮೆರಪೈ ನಗಲು ಬಳ್ಳಾಲ್ ಬಾಗ್ ಫ್ರೆಂಡ್ಸ್ ಮಲ್ಲಾಂಜಿ ಟಾಟಿ ಪಡ್ಬೋದಿಲ್ಲ ಗುರುಕಾರೆ
ರಕ್ಷಿತ್ ಕೊಟ್ಟಾರು ನಮ್ಮಟ್ಟುಗಲೇರಿ ಆ ಏಸ ತುನಗ ಕೊಂಡಾಡಬುಂಡು ಇತ್ತೆ ಅಲ್ತಿರದ ಲಕ್ಕೊಂದು ಬತ್ತಿಲಕ ತೋಜುಂಡು ಪಜ್ಜಿ ಕೋಲೊಂದುಂಡು ಅಂಚನೆ ಮರಕರಡು ಬತ್ತರ ಮರಕರಡು ಮುಡಿ ಹಾಕ್ಯಾರು ಅನಿಕಲ ಕುಸದ ಈ ಇಡೀ ಚಾತುರ್ ಪೆಂಚಾಡ ಪನ್ಪಿನೇನೆ ಕೇಂದ್ರ ಉಂಡು ಐದು ತುಂಬು ಈ ಕೂಟ ನುಂಡು ಮಲ್ದಿಂಚಿತ್ತಿನ ಮಿಥುನ್ ರೈಕುಲು ಅಂಚನೆ ಡಾಕ್ಟರ್ ಶಿವಶರಣ ಶೆಟ್ಟಿ ವೇದಿಕೆ ಬತ್ತದು ರಕ್ಷಿತ್ ಕೊಟ್ರಾರ್ಲೇನೆ ಎದುಕೊನೋಡು ಮಾನಾದಿಗೆ ಮಲ್ಪಡು ಬಂದಿಕೆ ಅನ್ನೋದು ಶಾಲದ ಬೆಚ್ಚಪ್ಪದ ಪುದೆಪ್ಪದ ಒಟ್ಟುಗು ಮಾನಾದಿಗೆ ಎಂಬುದ ಕಾಣಿಕೆ ಕೊಡುತ್ತಾರೆ ಡಾಕ್ಟರ್ ಶಿವಶರಣ ಶೆಟ್ಟಿ ನಮ್ಮ ದಿವದ ಗುರುಕಾರ ಇತ್ತೆ ಮಕ್ಕಳ ಪ್ರದರ್ಶನ ಎಂಚಾಣಂದು ಕೆನ್ನಂಚಿತನ ಪೊರ್ತು ಸುರಕಾದ ನಮ್ಮ ಸಚಿವರನ್ನ ಬೆಳ್ಳಿಪ್ಪಾಡಿ ರಮಾನಾಥ್ ರೈಕ್ಲೆಡೆಗೆ ಅನ್ನೊಂದಲ್ಲ ರೈಕ್ಲೆಗೆ ಎಂಚಾಂಡ್ ಪಿಲಿ ನಲಿಕೆ ಬಂಡ ನಮ್ಮ ಹಳ್ಳಿಡು ಪೋನಾಗ ನಲಿಪಿನ ನಲಿಕೆಗಳ ವೇದಿಕೆ ನಲಿಪಿಂಡೆಗ್ಲಿ ಭಾರಿ ಆತ ಬದಲಾವಣೆಯನ್ನು ತೂಯರ ಸಾಧ್ಯತೆ ಉಂಟು ಬಹುಶಃ ಈ ಕೋಳುಡು ನಡತೊಂದು ಬರ್ಪು ನಾವು ಭಾಳ ಕಷ್ಟ ಅಂದಂಗ್ಲಿ ತೋಜುಂಡು ಅದು ನಲಿಪು ನಾವು ಅವಲ ಪಿಲಿ ನಲಿಕೆ ಬಹುಶಃ ಮಾತಾ ನಲಿಕೆಯಲ್ಲಿ ನಲಿಪುಳ್ಳು ಪಿಲಿ ನಲಿಕೆ ಐನನೇ ಒಂಜಿ ರೀತಿ ರಿವಾಜ್ ಉಂಟು ಅವು ನಿಜವಾದ ಎಡ್ಡೆ ಒಂಜಿ ಆಕರ್ಷಣೆ ಬೊಕ್ಕ ಎಲ್ಲಿಯ ಕಿರಿಯ ಎಲ್ಲಿಯ ಪಿಲಿಕುಲನ್ನು ಬಿಡುದಂಡ ಒಂದೇ ಸೆಟ್ಟದ ರೂಪ ಇಪ್ಪುನಂಚಿನ ಒಂಜಿ ಪಿಲಿಕುಲನ್ನು ಒಂಜಿ ಕೂಟದ ಲೆಕ್ಕ ತೋಜುಂಡು ಬಹುಶಃ ಎಡ್ಡೆ ಒಂಜಿ ಕೂಟ ಪಜ್ಜಿ ಪಜ್ಜಿ ಬಣ್ಣಲ್ಲ ತೋಜಿನಂಚಿನ ಒಂಜಿ ಎಡ್ಡೆ ನಲಿಕೆ ಆತನ ಬಂದು ಅನ್ಪನೆ ತನ್ನ ಸ್ವಲ್ಪ ರಘುನಾಥ್ ರೈಕ್ಲೆಗೆ ರಕ್ಷಿತ್ ಕೊಟ್ಟಾರ್ಲೆ ಎರಡಕ್ಕೆ ಏನು ಹೊಡುತ್ತೇನೆ ಈ ಪಂತೋಗಾತ್ರ ಪೂರ ಪೊಸತ್ತು ತೈತ ಮಲ್ದಾರ ಮಂಡೆ ಒಪ್ಪರೆ ಪೂರ ಪೊಸತ್ತು ತೋಜೊಂದು ಏತ್ ವರ್ಷದಿಂದ ಪಿಲಿ ಪಾಡೊಂದಲ್ಲ ಒಂದು ಎನ್ಮನೆ ವರ್ಷ ಎಂಕ್ಲಿಲ್ ಜಪಾನ್ ಬಲ್ಲಲಾಗ್ ಫ್ರೆಂಡ್ಸ್ ಒಂದು ಎಂಕ್ಲ ಟೋಟಲ್ ಎಲ್ಪ ಪಿಲಿಕ್ಲ ತಂಡ ಐಟ್ ಸೆಲೆಕ್ಟ್ ಮಂತದ್ದು ಒಂದು 15 ಪಿಲಿಕ್ಲ ಕನ್ನಡ ಐಟ್ 15ನ ಒಂಜೊಂಜಿ ಊರ್ದು ಉಪ್ಪುನು ಆ ಒರ್ಮ ವರ್ಷದ ಬಾಲ್ಯ ಗೋಪಿನಂತ ಯಾರು ಆಯ್ನ ಪಿರೊಂಜಿ ಪಲೈ ಸ್ವಂತ ಪಲೈ ರೆಡ್ ಜೋಕ್ಲು ಒಟ್ಟಿಗಿಲ್ಲ ಮುಲ್ಪ ಒಂಜಿ ಬ್ಲ್ಯಾಕ್ ಟೈಗರ್ ಬಾರ್ದು ಒಂಜಿ ಯೆಲ್ಲೋ ಬಾರ್ದು ಅಂಜನೆ ನಮ್ಮ ಪೇಂಟ್ ಮಂತಿನಂಚಿಂದ ಪ್ರವೀಣೇರು ಅಂಚನೆ ಟೊಪ್ಪಿದ ವ್ಯವಸ್ಥೆ ಮಂತ್ರಿ ಕೊರ್ನಂಚಿಂದ ದಿನ್ನು ಪ್ರತಿಯೊರಿಲ್ಲ ನೆಕ್ಕೊಂಜಿ ಕಾರಣ ಅದುಲ್ಲೇರು ಸ್ವಲ್ಪ ಇತ್ತೆ ಮಿಥುನ್ ರೈಕುಲು ದಾದಾ ಬಂದ ಪೇರು ಮಂದಿಗೆ ಏನ್ಗ ಪೋಯ್ಸತಿ ಬಲಲ್ಬಾಗದ ತಂಡದ ಪ್ರದರ್ಶನ ತುನಗ ಎಂಕ್ಲೆಗೆ ಒಂಚೂರು ಬೇಜಾರಾದಿತ್ತೇನೆ ಅಂಡ ಈ ಸತಿ ಯಾಂದಾಲ ಪ್ರಾತ್ಯರುಜಿ ಪ್ರೇಕ್ಷಕರು ಎಂಚಾಂಡ್ ಬಾರಿ ಪೊರ್ಲುಡೆ ಬಣ್ಣಗಾರಿಕೆ ಪ್ರವೀಣರ್ನ ಬಣ್ಣಗಾರಿಕೆ ಬಜಿಲ್ಕೆರೆ ದಿನ್ನುನ ಟೊಪ್ಪಿ ಅಂಚನೆ 23 ನಿಮಿಷಲ ವಿಭಿನ್ನವಾದ ಮಲ್ತಿದಿನಂಚಿನ ತಂಡ ಆ ಎಲ್ಯಪ್ಪಿಲಿಗಂತೂ ಪೂರ ಕಲಾಭಿಮಾನಿಗಳು ಜೋರಾದ ಚಪ್ಪಾಳದ ಮುಖಾಂತರ ಹಾಗೆ ಪ್ರೋತ್ಸಾಹ ಕೋರಡು ಅಂಚನೆ ಕೋಲ್ಕಾರ್ಡ್ ನಲಿಪುಣ ಸುಲಭದ ಕೆಲಸತ್ತು ಬಾರಿ ಪೊರ್ಲುಡೆ ಕೋಲ್ಕಾರ್ಡ್ ಪಾಡ್ಲ ನಲ್ತಿದ್ದೇರು ಬೊಕ್ಕ ತಾಸದ ಪೆಟ್ಟಲ ಮೈಕ್ದ ಅಗತ್ಯ ನೆಜ್ಜಿ ಆತ ಶೋಕದ ತಾಸದ ಪೆಟ್ಟಲ ಆತನ ಬಂದ್ರೆ ನಿಚ್ಚಾಡ್ಬ ಧನ್ಯವಾದ ಸೊಲ್ಮೇಲು ಇತ್ತೆ ಮರಕಾರಡು ವಿಶೇಷವಾದ ನಲ್ತೊಂತಿನ ಒಂಜಿ ಪೆರ್ಮೆದ ಪಿಲಿಯಸದಾರು ಆರು ದೇಹದಡ್ಯ ಪಟುಲ ಅಂದು ರಾಷ್ಟ್ರ ಮಟ್ಟಡು ಮಿಂಚೊಂದು ಪುನಾರು ಇತ್ತೆ ವೆಂಕಟೇಶ್ ಭಟ್ರು ದಾದಾ ಬಂದ ಪೇರು ಬಂದಿಗೆ ಏನ್ಗ ಈ ತಂಡಡು ನಲ್ದಿನ ಮರಕಾರ್ದ ಪಿಲಿ ನಿಜವಾದ್ಲ ಮರಕಾರ್ಡು ನಡಪುರನೆ ಬಾರಿ ಮಲ್ಲ ಒಂಜಿ ಸಂಗತಿ ಐಟ್ ಪೌಲದ ತಾಸದ ಪೆಟ್ಟಿಗೆ ಡೋಲ್ದ ಪೆಟ್ಟಿಗೆ ಕರೆಕ್ಟ್ ಆದದೆ ಪುಣ ನಲಿಪುಣ ಬಾರಿ ಮಲ್ಲ ಸಂಗತಿ ಐಟ್ಲ ಕೂಡ ಅರಿತ ಮುಡಿನ ಒಂದು ಮಲ್ಪುಣ ಬಂಡ ನಂಡ ನಿಜವಾದ್ಲ ನಮ್ಮ ಅರೇನು ಪುಗಾರಡುತ್ತೇನೆ ಬಾರಿ ಸೋಕದ ಅತಿ ಅದ್ಭುತವಾಗಿನ ಕೆಲಸ ಈ ತಂಡದ ಪ್ರತಿ ಒಂಜಿ ಕಲಾವಿದರೆಲ್ಲ ಬಾರಿ ಸೋಕ್ ಮಲ್ತೇರು ಮರಿ ಪಿಲ್ಲಿ ಅಂತೂ ಎಲ್ಲೇ ಪಿಲಿಕುಲು ಬಾರಿ ಸೋಕ ಆತಂಡು ಎಡ್ಡೆ ಭವಿಷ್ಯ ಉಂಡು ಉರ್ಲು ಆತಂಡು ಸೋಕ ತಾಸೆಲ್ಲ ಬಾರಿ ಎಡ್ಡೆ ಆತಂಡು ತಾಸೆದ ಕುಲ್ಲ ಬಾರಿ ಎಡ್ಡೆ ಲೇರು ಮಾತಲ್ಲ ಈ ಟೀಮ್ ಅಂತೂ ಟೋಟಲಿ ಒಂದು ಅದ್ಭುತವಾದ ಒಂದು ಪಂಡ್ರ ಇಚ್ಛೆ ಬರ್ತದೆ ಸೊಲ್ಮೇಲು ಇತ್ತೆ ಕೆ ಪೇಜವಾರ್ರೆ ಬಾರಿ ಅದ್ಭುತವಾದ ಒಂಜಿ ಕೂಟ ಕರಿಣ ವರ್ಷ ರಕ್ಷಿತರ ಬಳ್ಳಲ್ ಬಾಗ ಬನ್ನಗ ರೈಕುಲ್ ಪಲ್ಯಕ್ಕೆ ನೆಂಕ್ಲಿ ಚೂರು ಬೇಜಾರಾತನು ಅಕ್ರು ಒಲ್ತುರ್ದ ಬತ್ತದ ಒಡೆಗೆ ಬತ್ತದ ಸಿಂಕ್ ಅಂದು ಪೊಯ್ಲಕ್ಕ ಆತನು ಆ ನೆನಪಿ ನಿಕ್ಕಲ ಉಂಡು ಎಂಕ್ಲೆ ಪೊಯ್ಸತ್ತ ಪೂರಾ ಕೂಟದ ಬಗೆಟ್ಲ ನೆನಪುಂಡು ಇನ್ನು ಅದ್ಭುತವಾಯಿನಂಚಿದ ಒಂಜಿ ಯಜ್ಞ ಬಂಡ ಒಂಜಿ ಮರಕೋಲು ಬೊಕ್ಕೊಂಜಿ ಕಿನ್ನಿ ಪಿಲಿ ಎಂಕು ನನವರ ಕಿನ್ನಿ ಪಿಲಿನ ತೂವೊಡೊಂದು ಆಸೆ ಹಾಕೊಂಡು ವರ ತಾಸೆ ದಕ್ಕಲು ಆ ಕೈಬಾಯಿ ನಕ್ಕು ನೇನು ವರ ಕಿನ್ನಿ ಪಿಲಿ ತೋಜ ಓಡರ ತಾಸೆ ದಕ್ಕು ತಾಸೆ ದೋಲು
ತಾಸೆದಲ್ದ ಒಟ್ಟಿಗೆ ಅವ್ರ ಕೈ ಬಾಯಿ ನಕ್ಕುನ ನಾಲೈ ಪಿದ ಪಾರ್ದನ ಅವ್ಜಿ ದೇಕಿ ವರ ತುಲೆ ಏತ್ ಬರ್ಲೊಂದು ಹಾಂ ಎಸ್ ఓకే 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 ఎక్కడే నవీనరా ఎక్కడ రైకులు బండేరు పిల్లి ఉంది ఆ పిల్లితో పూర మాత దేకిల మాత మరిగిల్ల ఆ బాలేడండు మళ్ళీ పిల్లి ఆపారు ಸೊಲ್ಮೇಲೆ ಅದ್ಭುತ ರಕ್ಷಿತರ ಇಲ್ಲಿ ಅತ್ತು ಬಲಿಪೆನೆ ಆವಡ ಬಂದ ನಮ್ಮ ಬಯಕಗ ಖಂಡಿತ ಎಡ್ಡೆ ಒಂಜಿ ಭವಿಷ್ಯ ಉಂಡೊಂದು ಎಡ್ಡೆ ಭವಿಷ್ಯ ಬೊಕ್ಕ ಪೂರಾ ಪಿಲಿಕುಲ್ಲ 15 ಪಿಲಿಕುಲ್ಲ ಕುಳು ಮಾತ ಮರ್ಗಿಲಿಡ್ಲ ಈ ಪಿಲಿತ್ತ ವಾವ ಮರ್ಗಿಲಿನ ಎಂಚೆಂಚ ಗಲಸೋಡು ಪಂಡದು ಈ ಕಲಟಕು ತೋಜದೆ ಸೊಲ್ಮೇಲು ಬಂದುಲೆ ಇತ್ತೆ ಚಾತುರ್ಪುನ ಮೆರಪೈನ ಬಳ್ಳಾಲ್ಬಾಗ್ ಫ್ರೆಂಡ್ಸ್ ಮೊಕಲಿಗೆ ನಿಗಲ ಮಾತೆರ ಪರವಾದ ನಮ್ಮ ಟಿವಿದ ಪರವಾದ ಅಂಚನೆ ಮಿಥುನ್ ರೈ ಮೇರ್ನ ಕೂಟದ ಪರವಾದ ಉಡಲ್ ದಿಂಜಿದಿನ ಸೊಲ್ಮೆ